ಕೋಡ್ದಾತು ಮುರಣ್ಣ ಒಂಜಿ ವ್ಲಾಗ್ ಪಾಡ್ದಿತ್ತ ದಾಲ ವ್ಯೂಸ್ ಪೋತುಜಿ ದಾಯ ಬಂದು ಗೊತ್ತುಜಿ ಎಂಕ್ ಪಲಾವ್ ಮಾಡ್ತಾರೆ ಯಾನು ಸ್ವಲ್ಪ ಪಲಾವ್ ರೈಸ್ ಇದರಿಂದ ನಾನು ಅರ್ಕಂಜಿ ಎತ್ಕನಪ್ಪ ಇದರಿಂದ ಅರ್ಕಂಜಿ ಎತ್ಕನಪ್ಪ ಡಿನ್ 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 ఎక్కువ నీచి మాదే మస్తు ఎత్తరండు ಯಾನ್ಕುಂಟಿಯಾಯನ ಅಂದು ಎತ್ತರಂಡ ಒಂಜಿಲಾಡ್ಕ ನೆಕ್ಸ್ಟ್ ಪೇಮೆಂಟ್ ಬತ್ತಂಡ ಆಯ್ತು ನಮ್ಮ ಫ್ರಿಜ್ ತೆಪ್ಪುಕ ಪಂತ್ಲಾಂಡು ಲೆಟ್ಟು ಕದಾದ ಪಂಪಂದು ಯಾನ್ ಮನ್ಪುನ ಫಲ ಪಂಡ ಎನ್ನ ಫ್ರೆಂಡ್ನ ಫೀಲ್ ಮಸ್ತ್ ಇಷ್ಟ ಕಾಲೇಜ್ ಟೈಮ್ ಒಳ್ಳ ಮಂತಂತೆ ಆ ಬುಕ್ಕ ಮತ್ತೆ ಫ್ಲಾಪ್ ಉಂಡು ಕೆಲವರು ಅಮ್ಮಸೈಡ್ ಮಾತ್ರ ಅಡಿಗೆಲ್ಲ ಎಡ್ಡೆ ಹಾಕೊಂಡು ಮತ್ತೆ ಮಲ್ಲಕ್ಲಿ ಗೊತ್ತಿ ಅಡಿಗೆ ಅಂತನಕ್ಲಿ ನಮ್ಮ ಎಪ್ಪ ಮಲೇಶ್ ಮಂತದ್ದು ಅಡಿಗೆ ಮನ್ಪು ಆಡಿದ ಅದಾಣ್ ಹೆಚ್ಚು ಕಮ್ಮಿ ಹಾಕೋದು ಟೇಸ್ಟ್ ಎಡ್ಡೆ ಆಯ್ತಂದು ಲಿಟಲ್ ಬಿಟ್ ಯಾರು ಕಡೆ ಪಲ್ನಕ್ಕೆ ನೀವು ಪ್ರಾಪರ್ ಅದು ಬೈಜಿ ಕಣ್ಣ ದೃಷ್ಟಿ ಆದ ಗೊತ್ತು ದಾದ ಬಂದ್ರೆ ಬಟ್ ಏಪಲ್ ಮಂಟ್ಲಕ್ಕ ಬೈಜಿ ಚಪ್ಪೆ ಆಯ್ತೀನಿ ನಾನು ಪಂಡೆ ಕಡ್ಲಿ ಕೇಳ ಚಪ್ಪೆ ಆಯ್ತಂಡೆ ಉಪ್ಪು ಆತು ಪಾಡ್ದಿಲ್ಲ ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೂಕಿದ ತುಳುನಾಡ್ದ ಪೊನ್ನ ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರು ಅತ್ತಲು ಟಾಕ್ಸ್ ಮಾತಿರಿಗ್ಲ ಪುಲ್ಯ ಕಂಡದ ಎಡ್ಡೆ ಪುಲು ಕಾಂಡಾಯ್ತಂದು ಇನಿ ರಜೆಯನ್ನು ದ್ಯಾಪಂಡ ಜ್ವರ ಬರೋದುಂಡು ಈಗಲೇ ತೂನ ಗೊತ್ತಾಪು ನೀನು ಜ್ವರ ಬರೋದುಂಡು ಮೇ ಬೆಚ್ಚುಂಡು ಗೊತ್ತುಜಿ ಟ್ಯಾಬ್ಲೆಟ್ ಉಂಟು ಟ್ಯಾಬ್ಲೆಟ್ ಬರೋಡು ದಾದ ಪಂಡ ಪಲಾವ್ ಮನ್ಪುಗ ಬಂದುಲ್ಲ ನಾನು ಕೊಡೆ ರಾತ್ರಿನೇ ನೀರು ಮತ್ತು ತರಕಾರಿ ಬೇಪದಿದ್ದು ಅದಿತ್ತಂಡು ಸೊ ಅವು ವೇಸ್ಟ್ ಆಗ್ಬಿಡದೆ ನಾನು ಅಂಚ ಅದು ಮನ್ಪೋಡು ನಾನು ಮಧ್ಯಾಹ್ನಗಳು ಹಾಕೊಂಡು ಅಂಚ ಸೊ ಇನ್ನಿತ ಎನ್ನ ರೆಸಿಪಿ ಪಲಾವ್ ರೆಸಿಪಿ ಸೊ ನಿಕಲ್ ತೂಲೆ ಯಾನು ಪಲಾವ್ ಮನ್ಪುನ ವಿಧಾನ ಬೇಯ್ತೀನಿ ನಾನು ನಿಕಲ್ ಪನೋರ್ಚಿ ಬೊಕ್ಕ ಯಾನು ಯೂಸ್ ಮನ್ಪುನ ಅಲ್ಯೂಮಿನಿಯಮ್ದು ಇಜ್ಜಿದಾದ ಮನ್ಪು ನಿಕಲ್ ಕಮೆಂಟ್ ಪಾಡುವರು ಲೈಕ್ ಅಲ್ಯೂಮಿನಿಯಂ ಬಾಚನ ಯೂಸ್ ಮನ್ಪುಡ್ಚಿ ಸ್ಟೀಲ್ ಯೂಸ್ ಮನ್ಪು ಬಂದಂದ್ರೆ ಒಂಚೂರು ಸಮಯ ಕರಿಯಡು ಬೊಕ್ಕ ಯಾನು ಪರ್ಚೇಸ್ ಮನ್ಪು ಸ್ಟೀಲ್ದ ಬಾಚನ ಇದ್ದ ಪಂಡ ದೊಡ್ಡ ಬೊಕ್ಕ ಪಾಪ ಎತ್ಕೊಡ್ತೀನಿ ಉಪ್ಪುನ ಅವು ಎಪ್ಪುನು ಅಂಚಾದು ಬೊಕ್ಕ ಏನು ಪಲಾವ್ ಮನ್ಪುನು ಕುಕ್ಕರ್ ಇಡತ್ತು ಏನು ಫಸ್ಟ್ ರೈಸ್ ಬೇಯ್ಪಾವುನು ರೈಸ್ಗೆ ತುಪ್ಪ ಬೊಕ್ಕ ನಮ್ಮ ಗರಂ ಮಸಾಲ ಕೆತ್ತ ಪಾರ್ದು ಬೇಯ್ಪಾವುನು ಆಯ್ ಬೊಕ್ಕ ಅವನ ಕಬಿಡಿ ಬೊಕ್ಕ ಕುಡೊಂಜಿ ಬಾಜನದ ಇದು ಐಟ್ ಫಸ್ಟ್ ಒಂದು ಮಾತ ಬೇಯ್ಪದಿಪ್ಪ ತರಕಾರಿ ಬೇಯ್ಪದಿಪ್ಪ ಆಯ್ ಬೊಕ್ಕ ಬಟಾಣಿ ಬೇಯ್ಪದಿಪ್ಪ ಇಬಟ್ ಬಾಜನದಿದ್ದು ಐಕ್ ತುಪ್ಪ ಪಾಡ್ದು ಕೊರಂಟ್ ದ್ರಾಕ್ಷಿನ ಫ್ರೈ ಮಂತೊಂದು ಅವನ್ ದಿತ್ತಾಯ್ ಬೊಕ್ಕ ಅವ್ರದ್ದು ತುಪ್ಪಕ್ಕೆ ಚೂರಿ ಎಣ್ಣೆ ಮಿಕ್ಸ್ ಮಾಡ್ತದ್ದು ನೀರುಳ್ಳಿ ಫ್ರೈ ಮನ್ಪುನು ನೀರುಳ್ಳಿ ಫ್ರೈ ಆಯ್ ಬೊಕ್ಕ ಟೊಮೆಟೊ ಪಾಡುನು ಆಯ್ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡು ಬೊಕ್ಕ ಕಾಯಿ ಮುಂಚಿ ಪಾಡುನು ಆಯ್ ಬೊಕ್ಕ ಸರಿ ಮಿಕ್ಸ್ ಮಾಡ್ತದ್ದು ಪಲಾವ್ ಮಸಾಲ ಪೊಡಿ ಪಾಡುನು ಆಯ್ ಬೊಕ್ಕ ಬೇಯ್ಪದಿನ ಟೊಮೆಟೊ ತರಕಾರಿ ಮತ್ತು ಪಾಡು ಸಮ ಒಂಜಿ ಬಾಯ್ಲ್ ಮನ್ಪುನವೇನು ಒಂಜಿ 2 ಸರ್ತಿ ಬಾಯ್ಲ್ ಬತ್ತಿ ಬೊಕ್ಕ ಈ ರೈಸ್ ನೇಕೆ ಮಿಕ್ಸ್ ಮನ್ಪುನು ತುಂಬ ಇಂಚ ಮನ್ಪುನ ಸಿಂಪಲ್ ಐಟಮ್ ಲಕ ತುಕ ಏನಕ್ಕೆ ತೋಪವಿನ ರೆಸಿಪಿ ಸೊ ರೆಡಿ ಇಲ್ಲ ಅದ ನಿಕ್ಕಲ್ತಿದ್ದಾರೆ ಕೋಡ್ದಾತು ಮುರಣ್ಣ ಒಂಜಿ ವ್ಲಾಗ್ ಪಾಡ್ದಿತ್ತ ದಾಲ ವ್ಯೂಸ್ ಪೋತುಜಿ ದಾಯ ಬಂದು ಗೊತ್ತುಜಿ ಎಂಕ್ ಆತ ಬಂಗ ಬದದ ಕಾಂಡ 5 ಗಂಟೆ ಮೊದಲು ಹಾಕಿದ್ ಮಂದಿನಿ ನಾನು ನಿಕ್ಕಲ್ ತೂದಿಜಿಂದ ತೂಲೆ ಅವು ಮೇ ಬಿ 400 ತನ ಪೋತೀನಿ ವ್ಯೂಸ್ ಆತೆ ಲೈಕ್ ಬಾಕಿ ವೀಡಿಯೋಸ್ 4K 5K ಮತ್ತು ಪೋನ್ತೀನಿ ಒಂದು ದಾನೆ ಪೋಪುಜಿ ಬಂದವರ ಕಾರಣ ಮೇ ಬಿ ಯೂಟ್ಯೂಬ್ ದಾಖಲೆ ಪ್ರಾಬ್ಲಮ್ ಆದಿವ ಅದು ನಿಕ್ಲಿಗೆ ನೋಟಿಫಿಕೇಶನ್ ತಿಕ್ಕಂಗ್ಲೆ ಇಪ್ಪು ಸೊ ತೂದಿಜಿಂದ ತೂಲೆ ಸಪೋರ್ಟ್ ಮಾಡ್ಲೆ ಸೊ ಲೆಟ್ ಸ್ಟಾರ್ಟ್ ಪಲಾವ್ ರೆಸಿಪಿ ಸೊ ಪಲಾವ್ ಮಾಡ್ತಾರೆ ಯಾನು ಸ್ವಲ್ಪ ಪಲಾವ್ ರೈಸ್ ಸೊ ಪಲಾವ್ ಮಾಡ್ತಾರೆ ಯಾನು ಸ್ವಲ್ಪ ಪಲಾವ್ ರೈಸ್ ತೊಗೊಂಡಿಲ್ಲ ಸ್ಟೀಮ್ ರೈಸ್ ಸೊ ಒಂದೇನು ಯಾನು ಲೈಕ್ ಮಸ್ತ್ ಪಾಡಾಕಲು ಬಂದಿದ್ದೆ ಮುಜ್ಮೆಗೆ ಏನಕ್ಕೆ ಬರ್ತೈತೆ ಬಂದಂದು ಹಾಕ್ಲಿಕ್ಕಿಲ್ಲ ಕೊಡೋದು ಸೊ ತುಕ ಎಲ್ಲ ರೆಡಿ ಮಾಡ್ದೆ ಸೊ ಯಾಮೂರು ಮಾತ್ರ ರೈಸ್ ಪಾಡೊಂದಿಲ್ಲ ಇದೊಂಚಿ ಅಬ್ಬಬ್ಬ ಬಂಡ 4 ಟಿಪ್ಪಾತೆ ಇದರಿಂದ ನಾನು ಅರ್ಕಂಜಿ ಎತ್ಕನಪ್ಪ ಇದರಿಂದ ಅರ್ಕಂಜಿ ಎತ್ಕನಪ್ಪ ಸೊ ಮುಳಿನ ಅರ್ಕಂಜಿ ಎತ್ಕಂತೆ ನಿಕ್ಕೇನು ಗರಂ ಮಸಾಲೆ ಕೆತ್ತೆ ಪಲಾವರಿ ಮಾತ್ರ ಜವೆ ನಾನು ಪಾಡುವೆ ಕತ್ತಲು ತುಳಿದು ನೆಟ್ಟು ಪಲಾವೆಲ್ಲ ರಡ್ಡು ಉಂಡು ಕಿನೆ ದುಂಬೆ ಮಲ ಬರುಂಟು ಬೊಕ್ಕ ಕೆತ್ತೆ ಬೇಯ್ನಾಗನೆ ಪಾಡಿನ ರೈಸ್ ಶೋಪ್ ಸ್ಮೆಲ್ ಬರ್ತುಂಡು
ఒక జాయికాయ పాడని ఇచ్చినాను ఒక ఎడ్ಡೆ ಮುಂಚಿ ಲವಂಗ ಮತ್ತೊಂದು ಏಲಕ್ಕಿ ಮತ್ತೊಂದು ಇದೆಲ್ಲ ಪಾಡುದಿಲ್ಲ ತೋರಿಸಿನ ಇದೆಲ್ಲ ಪಾಡುದಿಲ್ಲ ಒಂಚೂರು ತುಪ್ಪ ಪಾಡಿದ ಸೊ ಚೂರು ತುಪ್ಪ ಪಾಡಿದ ನಮ್ಮ ಒಂದು ತುಪ್ಪ ಬತ್ತಿದ್ದು ಅಂಗಡಿ ಇರ್ತಕ್ಕಂತನ 6 kg ಎಗ್ಮಾರ್ಕ್ ಘೀ ಎಗ್ಮಾರ್ಕ್ 6 kg ನಾನು ಯೂಶಲಿ ಪ್ರಿಫರ್ ಮಾಡ್ತೀನಿ GRP ದಕ್ಕಲ್ಲ ಅಲ್ಲ ಅಂಗಡಿ ಇಜ್ಜಾಂಡು నేను చూసుకుంటున్నాను ಒಂದು 2 ಸ್ಪೂನ್ ತುಪ್ಪ ಯಾವುದು this much is enough for this much of rice so then namaite ಬೇಯಲಿಕ ಮಧ್ಯಾಹ್ನ ಬಟಾಣಿ ಬೇಯದಿತ್ತೆ ಬೇಯ್ತು ನಾವು ಬಟಾಣಿ ಡಿನ್ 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 ತರಕಾರಿ ಮತ್ತು ಮೂರೆರಡು ಬೀಸ ಬೀಸ ಮೂರುಗ ಮುಲ್ತುವಲಿ ಮೂಜಿ ಟೊಮೆಟೊ ಕಟ್ ಮಂತಿದ್ದೆ 4 ಕ್ಯಾರೆಟ್ ಉಂಟು ಕಿನಿ ಕಿನ್ಯ ಬೊಕ 2 ನೀರುಳ್ಳಿ ಒಂಜಿ 2 ಕಾಯಿ ಮುಂಚಿ ಕಟ್ ಮಂದಿ ಐತೆ ಬೊಕ ಎಂಕ್ ಬೀನ್ಸ್ ತಿಕ್ಕಿಜಿ ಬೀನ್ಸ್ಗೆ ಮತ್ತು ರೇಟ್ ಜಾಸ್ತಿ ಆತನಿಗೆ ಬೊಕ ಕೊತ್ತಂಬರಿ ಸೊಪ್ಪು ತಿಕ್ಕಿದಿಜಿ ಕನೈಚಿನಿಗೆ ಅಂಗಡಿಡ್ ಅಂಚದು ಬೀನ್ಸ್ ಬೊಕ ಕೊತ್ತಂಬರಿ ಸೊಪ್ಪು ಮಿಸ್ ಆತ ನಿಕ್ಕಲ್ ಬೀನ್ಸ್ ಬೊಕ ಕೊತ್ತಂಬರಿ ಸೊಪ್ಪು ಆಡೋದು ಬೊಕ ನಿಕ್ಕಲ್ ಓ ವೆಜ್ಜಸ್ ಪ್ರಿಫರ್ ಮನ್ಪುರ ಆ ವೆಜ್ಜಸ್ ನಿಕ್ಕಲ್ ಪಾಡೋಲಿ ಸೊ ಐ ಪ್ರಿಫರ್ ಕ್ಯಾರೆಟ್ ಆ್ಯಂಡ್ ಗ್ರೀನ್ ಪೀಸ್ ಐತೆ ಸೊ ಯಾ ಸ್ಟಾರ್ಟ್ ಮಾಡಿದ್ರೆ ನಮ್ಮ ಪ್ರೊಸೀಜರ್ನ ಫಸ್ಟಿಗೆ ನಮ್ಮ ಕೊರೋನಾ ದ್ರಾಕ್ಷಿನ ಫ್ರೈ ಮಂತೊಂದ ನಮ್ಮ ಈ ಕಡೆ ಪಟ್ಟು ತುಪ್ಪನ ಪಾಡ್ಗ ಜಾಸ್ತಿ ಗೋದಿಟ್ಟಿದ್ರೆ ಕರಂಚಿದ ಹೋಗ್ನಲ್ಲ ನೀವು ಫಸ್ಟ್ ಕೊರಂಟ್ ಪಾಡ್ಗ ನಾನು 10 ರೂಪಾಯಿದ ಕೊರಂಟ್ ಏನು ತಂದಿದೆ ಅಂಗಡಿ ಹಿಡಿದು 10 ರೂಪಾಯಿದ ಕೊರಂಟ್ 10 ರೂಪಾಯಿದ ದ್ರಾಕ್ಷಿ ದ್ರಾಕ್ಷಿ ಪಾಡ್ಗ ಎಂಗ್ ಪಲಾವ್ ಬಿರಿಯಾನಿ ಮಾತಾಡೋದು ಕೊರೋನಾ ಚಿಕನ್ ಶೋಕ ಮಸ್ತ್ ಇಷ್ಟ ఎక్కువ నీచు మాదే మస్తు ఎత్తర ఉంది ఏమనుకుంటే ఆయన అందు ఎత్తారా అండ ఉంచిలాడతా వెచ్చి వండుతున్నాను ఖర్చు ಅಡಿತ ಚೂರು ತುಪ್ಪ ಉಂಟು ಅದಕ್ಕೊಂದು ಚೂರು ತುಪ್ಪ ಪಾಡ್ದು ಬೊಕ್ಕ ತಾರದನ್ನೇ ನಮ್ಮ ಮಿಕ್ಸ್ ಮಾಡ್ಬೇಕು ಅದ ಮಸ್ತ್ ತುಪ್ಪ ಇಜ್ಜಾತೆ ನಮ್ಮ ಮೇಡಮ್ ಮಾತ್ರ ತರಕಾರಿ ನೆಟ್ಟೆ ಬೇಯ್ಪೋಲಕ್ಕೆ ಹಾಕಿಸಿ ತುಪ್ಪ ಪಾಡ್ದಾಂಡು ಒಂಚೂರು ತಾರದನ್ನೇ ಪಾಡ್ದ ಈವನ್ ಬೇವಡೆ ಸೊಪ್ಪು ಮಿಸ್ ಆಂಡು ಮುಲ್ಪ ಒಲ್ಪಲೆ ಜಮರಣಿ ಪಲ್ಲಕ್ಕನೆ ಕಾಣ್ತದ ದಿಯರ ಫ್ರಿಡ್ಜ್ ಇಜ್ಜಿ ನೈಟ್ ನಾವು ಸ್ಟೋರ್ ಮಂತಿತ್ತೊಲಿ ತುಕ ನೆಕ್ಸ್ಟ್ ಪೇಮೆಂಟ್ ಬತ್ತಂಡು ಆಯ್ತು ನಮ್ಮ ಫ್ರಿಡ್ಜ್ ತೆಪ್ಪುಕ ಪಂದ್ ಪ್ಲ್ಯಾನ್ ಇಲ್ಲ ತುಕ ದಾದಾಪುಂಟು ಅಂದು ಕಾಯಿ ಮುಂಚೆ ಪಾಡ್ಗ ಈರುಳ್ಳಿ ಪಾಡ್ಗ
ಪಡ ನೀರುಳ್ಳಿ ಫ್ರೈ ಮಾಡಿ ಸ್ಮೆಲ್ ಬರ್ತದೆ ಮಸ್ತ್ ಶೋಕ್ ಹಾಕೋದು ಯಾನ್ ಮಂತ್ ನಾವು ಪಲಾವ್ ಕೊಂಡ ಎನ್ನ ಫ್ರೆಂಡ್ನ ಮಸ್ತ್ ಇಷ್ಟ ಕಾಲೇಜ್ ಟೈಮ್ ಒಳ್ಳ ಮಂತ್ ಅಂತ ಆ ಬುಕ್ಕ ಮತ್ತೆ ಫ್ಲಾಪ್ ಉಂಟು ಫಸ್ಟ್ಗೆ ಇಂಚೆ ಪಲಾವ್ ಮಾಡ್ಬೇಕಲ್ಪ ಏನೋ ದೊಡ್ಡ ದೊಡ್ಡ ಇಂಚೆನೆ ಮಂತ್ ಅಂತೀನಿ ಅವೇನು ತುದಿಯಾ ಅಂತ ಹೇಳ್ತೀನಿ ಗೊತ್ತಾಂಡೆ ಫಸ್ಟ್ ಮಾಡ್ಕೊಂಡಾಗ ಮಸ್ತ್ ಶೋಕ ಉಂಟು ಲೈಕ್ ವೆಜ್ ಬಿರಿಯಾನಿ ಟೈಪ್ ಉಂಟು ನಾನು ಕುಗರ್ನ ಟೈಮ್ ಅನ್ಕೊಂಡು ನಿಗ್ಲೆ ಬಿಡ್ತೀನಿ ನನ್ನ ಫ್ರೆಂಡ್ ಕಲಿಸಿದ ನಾಲ್ಕಲ ಬಾಯ್ದು ನಿಗ್ಲಿಕ್ಕೆ ಏನು ಪಾವೆ ನಾನು ಬಟ್ ಒಂಚೂರು ಟೈಮ್ ಹೋಗಿ ಬೊಕ್ಕ ದಾದ ಅಂತ ಬಂದ್ಬಿಡ್ತು ಜಿ ಲೈಕ್ ಪ್ರಾಪರ್ ಬಂದು ಬರ್ತದೆ ಗೊತ್ತಾಂಡೆ ಉಪ್ಪು ಚಪ್ಪೆ ಅಂಡ ಖಾರ ಜಾಸ್ತಿ ಹಾಕೊಂಡು ಖಾರ ಜಾಸ್ತಿ ಉಪ್ಪು ಕಮ್ಮಿ ಹಾಕೊಂಡು ಲೈಕ್ ಇಂಚಿನ ಟೇಸ್ಟ್ ನಾ ಲೈಕ್ ತಿಕ್ಕೊಂಡು ಜನ್ಸು ಇನ್ನು ನಮ್ಮ ಮಕ್ಕಳು ದುಮ್ಮದ ಟೇಸ್ಟ್ ತಿಕ್ಕೊಂಡಪ್ಪ ಒಂಚೂರು ಟ್ರೈ ಮಾಡ್ಬೇಕು ನಮ್ಮ ಇನ್ನು ಆರಾಮ ಮಾಡ್ಕೊಂತಿಲ್ಲ ಕಾಲೇಜ್ ತಗೊಂಡಾಗ ದಾದಾಪು ಅನ್ಕೊಂಡ ಈಗ 8 o'clock ಇಲ್ಲ ರಿಪೇರ್ ಹೊಡಿತಾರೆ ಸೊ ಕಾಂಡಿ 5 ಗಂಟೆಗೆ ಆದ್ರೆ ರಪ್ಪ ಮಂತ್ಕೊಂಡು ಅವು ಆಮಸರಡು ಹಾಕೊಂಡು ಗೊತ್ತಾಂಡಿ ಕೆಲವರು ಆಮಸರಡು ಮಂತ್ರ ಅಡಿಗೆಲ್ಲ ಎಡ್ಡೆ ಹಾಕೊಂಡು ಮತ್ತು ಮಲ್ಲಕ್ಲೆ ಗೊತ್ತಿ ಅಡಿಗೆ ಅಂತ ಕೇಳಿ ನಮ್ಮ ಎಪ್ಪು ಮಲೇಶ್ ಮಂತ್ರದ್ದು ಅಡಿಗೆ ಮಂತ್ಕು ಆಡಿದ ಅದಾಣ ಹೆಚ್ಚು ಕಮ್ಮಿ ಹಾಕೋದು ಆಮಸರಡು ಮಂತ್ಲಕ್ಕ ವಾ ಟೇಸ್ಟ್ ಸೊ ಅವ ಅಪ್ಪ ಅಂತ ಕಾಲ್ ಬರ್ತೀನಿ ನಿಜ ಕಟ್ಟ ಅಂಡ್ ಎಸ್ ನಮ್ಮಿತ್ತ ಟೊಮೆಟೊ ಪಾಡ್ಗ ನಮ್ಮ ಹೋಟೆಲ್ ಮತ್ತು ದಿಕ್ಕುನ ಪಲ್ಲದ ಟೇಸ್ಟೇ ಬೇಕು ಅವು ಟ್ರೈ ಮಾಡ್ಕೊಂಡು ಬಂದು ಹಾಕೊಂಡಿದ್ದೆ ಚೇಂಜ್ ಮಾಡ್ಕೊಂಡಲ್ಲ ಅಪ್ಪ ದಾದ ಪಾಡಿರ್ ಬಂದು ಗೊತ್ತಾಗ್ತದೆ ಎಷ್ಟು ಸರ್ಚ್ ಮಾಡ್ತಾ ಬಂದಿದ್ದೇನೆ ನಿಮಗೆ ಮಿನಿ ಹೋಟೆಲ್ ಸ್ಟೈಲ್ ಪಲಾವ್ ಏನು ಚೆನ್ನಾಗಿ ನನಗೆ ಗೊತ್ತಿತ್ತು ಪ್ಲೀಸ್ ಕಮೆಂಟ್ ಮಾಡ್ತಾನೆ ನಾನು ಮೆಕ್ಕೆಗಳ ಪಲಾವ್ ಇಷ್ಟ ಎಂಕಲ ಪಲಾವ್ ಇಷ್ಟ ಬಿರಿಯಾನಿ ಇದ್ದು ಫಸ್ಟ್ ಪ್ರಿಫರೆನ್ಸ್ ಕೊಡ್ತೀನಿ ಎಂಕಲ್ ಪಲಾವ್ ಇನ್ನಿ ಏನು ಮೆಗ್ಗೆನ ಹಾಕಿ ಬಂದಿತ್ತು ಐಟು ಓರಿ ಆಕಲಿ ಶಿಶಿರದ ಹಾಕ್ಲತ್ತ ಐಟು ಓರಿ ಪೈನಾಪಲ್ ಕನೆ ಇದೆ ಆಂಡೆ ಇನ್ನು ನಮ್ಮ ಪೈನಾಪಲ್ ಕಜಿಪ್ ಮಂತುಗ ತುಕ ಏನು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತು ಏನು ಗೂಗಲ್ ಸರ್ಚ್ ಮತ್ತು ಸಾರಿ ಯೂಟ್ಯೂಬ್ ಸರ್ಚ್ ಮಾಡ್ತಿದ್ದು ಕಲ್ತಿದ್ದು ಬೊಕ್ಕೇನು ಮಾಡ್ತು ನಿಮಗೆ ತಿಳಿಪವೆ ನಿನ್ಸು ಮತ್ತೆ ಬಂದಂದ್ರೆ ಸೊ ತುಕ ಎಂಕ್ ನಮ್ಮ ದೇವಸ್ಥಾನ ಮತ್ತು ಬ್ರಹ್ಮಕಲಶ ಅತ್ತಿಂದ ಉಳ್ಪಂಡ ವೆಜ್ ಕಜಿಪ್ ಇತ್ತು ಅಲ್ಪ ಇಟ್ಕೊಂಡು ಪೈನಾಪಲ್ದ ಕಜಿಪ್ ಚೀಪ ಕಜಿಪ್ ಮೆಣಸ್ಕಾಯಿ ಸಮಥಿಂಗ್ ಬಂತೀರಿ ಕುಕ್ಕದ ಕಜಿಪ್ಲ ಕಡೆ ಒಂಚೂರು ಇಷ್ಟು ಟ್ರೈ ಮಾಡ್ತಿದ್ದ ನಮ್ಮ ನಮ್ಮ ಆಯ್ತಾಯ್ಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡಿದ ತ್ರೀ ಸ್ಪೂನ್ ಪಡ ರೈಸ್ ಜಾಸ್ತಿ ಉಂಡತ್ತೆ ಟೇಸ್ಟ್ ಕಮ್ಮಿ ಹೋಗ್ಬೇಕು ಮಸಾಲೆ ರೈಸ್ ಮತ್ತು ಕೆಲವೇ ನಮ್ಮ ಅಂಗಡಿ ಬಣ್ಣ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಪುದೀನ ಸೊಪ್ಪು ಕಡೆದು ಮಸಾಲ ಮತ್ತು ಬಾಡುವುದು ನಮಕ್ ಮೂಲ ಓಲ ತಿಕ್ಕಂದಿನ ಕಾರಣ ಪಾತ್ರೆ ಹಾಕಿದ್ವಿ ಅವಾಗ ಗ್ರೀನ್ ಕಲರ್ ಬರ್ಬೋದು ನಮಕ್ ಅವ್ರು ತಿಕ್ಕಿದ್ವಿ ಸೊ ಗಟ್ಟಿ ಅಡ್ಜಸ್ಟ್ ಮಾಡ್ತೀವಿ ಕಮ್ಮಿದ ಪಲಾವು ಬಂದಿಲ್ಲ ಕಮ್ಮಿದ ಪಲಾವು ನನ್ನ ಮಕ್ಕಳು ಬ್ಲಾಗಿಂಗ್ ಇಲ್ಲ ಹೊಸ ಮೊಬೈಲ್ ಬರ್ಬೋದು ಸ್ವಲ್ಪ ಹೊಸತಾಯ್ತು ಆನೆ ಕಿಟ್ಟಿ ಬಂದಿತ್ತೆ ಅಲ್ಲಿ ಮೊಬೈಲ್ ಕೊಡ್ತಾರೆ 10th ಅಂತ ಬ್ಲಾಗಿಂಗೋಸ್ಕರ ಅಲ್ಲಿ ನಾ ಕ್ಯಾಮ್ ಮಸ್ತ್ ಇಡ್ಡು ಮೊಬೈಲ್ದ ಸೊ ನಮಗೆ ಇಲ್ಲಿ ವಾಯ್ಸ್ ನಾನು ಶೋಕ್ ಏನು ನಾನು ಇಂಚ ಮೆಲ್ಲಕ್ಕೆ ಏನು ಹಿಂಗೆ ಎಡಿಟ್ ಮಾಡ್ತಾ ಬಂಗ ವಾಯ್ಸ್ಗೆ ಏನಂದಿಲ್ಲ ಪಕ್ಕ ಇದು ನಮ್ಮ ಮನೆಗೆ ಕಟ್ ಮಾಡಿದ ತರಕಾರಿ ಬಾಡಿಗ ಕ್ಯಾರೆಟ್ ಬೇಗ ಚೂರು ನೀರು ಪಾಡಿದ ಚೂರು ಉಪ್ಪು ಪಾಡುದು ಕ್ಯಾರೆಟ್ ಉಪ್ಪು ಪೋಡತ್ತೆ ಅವು ಬೇಯಡು ಪಲಾವ್ ಮಸಾಲೆ ಪೊಡಿ ಕಣ್ಣೆ ಬಟ್ಟೆ ಕೆಲವು ಪಲಾವ್ ಮಸಾಲೆ ಪೊಡಿ ಮಸ್ತ್ ಎಡ್ಡೆ ಉಪ್ಪುಂಡು ಗೊತ್ತು GMS ದಕ್ಕೆ ಎಂಚು ಉಂಟು ಟ್ರೈ ಮಾಡ್ತುಕ ಸ್ಪಾನ್ಸರ್ಶಿಪ್ ಅಂತ ಪ್ರಮೋಷನ್ ಅತ್ತೆ ವಿ ಆರ್ ಜಸ್ಟ್ ಟೆಸ್ಟಿಂಗ್ ದ ಪೌಡರ್ ವೆದರ್ ಇಸ್ ಗುಡ್ ಆರ್ ನಾಟ್ ಮೊಬೈಲ್ದ ಸ್ಟೋರೇಜ್ ಫುಲ್ ಆಂಡ್ ಅಂಚೆ ವೀಡಿಯೋ ಅಂದಿಜ್ಜಾಂಡ್ ಮೊಬೈಲ್ದ ಸ್ಟೋರೇಜ್ ಇಜ್ಜಿ ವೀಡಿಯೋ ಅಂದಿಜ್ಜಿ ಗಡಿ ಬ್ಯಾಕ್ ಫೋನ್ ತುಕಂತ ಆಪುಂಡ ಜೊತೆ ಹೋಗುತ್ತೆ ಅವನೊಂದು ತುಕ ಆಂಡೆ ಕೊರಗಜ್ಜ ಅವನೊಂದು ಮೊಬೈಲ್ದ ಪ್ರಾಬ್ಲಮ್ ಎಂದು ಸ್ಟೋರೇಜ್ ಫುಲ್ ಆಗ್ತಿಲ್ಲ ನಮ್ಮ ಬಟಣಿ ಬೇಕು ಅದಿದ್ದಿತ್ತು ಅವೇನು ಪಾಡ್ದ
ml ಪುಡಿ ಪಾಡ್ಗ అది ಜಾಸ್ತಿ ಪಾಡಿದ್ರೆ 2 ಪ್ಯಾಕೆಟ್ ಪುಡಿ ಪಾಡುವುದಿಲ್ಲ ಒಂದು ಪುಡಿ ಸಾಲ್ಟ್ ಒಂದು ಟೊಮೆಟೊ ಮಾಡ ಉಪ್ಪು ತಗೋಣವಾ ಸಾಮಾನು ಸಾಫ್ ಮಾಡ್ತದ ನಾನೇನು ರೈಸ್ ಮಿಕ್ಸ್ ಮಾಡ್ಕೋಣಮ್ಮ ಉಪ್ಪು ಬಿಟ್ಟಿರದಿತ್ತೆ ಆತನ ನಮ್ಮ ಪಲಾವ್ ಕಚಮರ್ ಮಾಡ್ಕೋಗ ಫಸ್ಟ್ ತೆಕ್ಕರೆ ಕೊಚ್ಚಿಗ ತೆಕ್ಕರೆ ಕಾಯಿ ಮುಂಚೆಬೇಕ ಟೊಮೆಟೊ ಈರುಳ್ಳಿ ಪಾಡಿಗ ಎಸ್ ನಮ್ಮತ್ತೆ ಕಸಂಬರ್ ಮಾಡ್ತದ ಈ ಸ್ಟೋರೇಜ್ ಪ್ರಾಬ್ಲಮ್ ಮುಗಿಯುವುದು ಅಂತ ಗಡಿ ಗಡಿ ಬಂದ ಒಂದು ನಾನು ವ್ಲಾಗ್ ಮಾಡ್ತಾರೆ ಆಪ್ ಯೂಸ್ ಅಂದೆ ಬೋಡಿಗೆ ಒಂದು ಟೇಸ್ಟ್ ನಾವು ನಿಂತು ತೆಕ್ಕಾರೆಲ್ಲ ಪಾಡಿಗ ಕೊತ್ತಂಬರಿ ಪಾಡ್ಗ ಉಪ್ಪು ಪಾಡ್ಗ ಕಾಯಿ ಮುಂಚೆ ಪಾಡ್ಲಿ ನಾವೇನು Voilà, masala mix ಮಾಡ್ತೀವಾ ಮಿಕ್ಸ್ ಮಾಡಿದ್ರೆ ತೋಜು ಜಾಗ ಇಲ್ಲ ಮತ್ತೆ ಮಿಕ್ಸ್ ಅಂತಿಬೇಕು ತಪ್ಪಾವೆ ಹಬ್ಬ ಸಾಕಂಡು ಅಂತಿಂತು ಪಲಾವ್ ಅಂಡು ಮೆಗೆನಕ್ಲ ಕೊಡ್ದಾಂಡು ಸೊ ಮುಲ್ತುವಲಿ ಪಲಾವ್ ವಿತ್ ಕಚಂಬರ್ ಮೈ ಫೇವ್ರೆಟ್ ಒನ್ ಸೊ ಚಾಟ್ ಜನ್ನ ಚಾಪರ್ಕ ಎನ್ನ ಮೇ ಬೆಚ್ಚಲ ಜೋರ ಉಂಡು ತೋಡಣ ಮರ್ದು ಪೋದು ಬರೋಡು ಎಸ್ ಇನ್ನത്തെ ವ್ಲಾಗ್ ಐತೆ ಟೇಸ್ಟ್ ಎಡ್ಡೆ ಆಯ್ತಂಡು
ಲಿಟಲ್ ಬಿಟ್ ಯಾನೆ ಕಡೆ ಪಲ್ನಕ್ಕೆ ನೀವು ಪ್ರಾಪರ್ ಅದು ಬೈಜಿ ಕಣ್ಣ ದೃಷ್ಟಿ ಅದು ಗೊತ್ತು ದಾದ ಬಂದ್ರೆ ಬಟ್ ಏಪಲ್ ಮನ್ಲಕ್ಕ ಬೈಜಿ ಚಪ್ಪೆ ಆಯ್ತೀನಿ ನಾನು ಪಂಡೆ ಕಡ್ನಿ ಕೇಳ ಚಪ್ಪೆ ಆಯ್ತಂಡೆ ಉಪ್ಪು ಆತು ಪಾಡ್ದಿಲ್ಲ ಸೊ ಮళ్ళీ ಇಜ್ಜಿ ಕಚ್ಚಂಬರ್ಗ್ ಕಾಂಬಿನೇಷನ್ ಸರಿ ಹಾಕೊಂಡು ಸೊ ಈ ಇಂಥ ಬ್ಲಾಗ್ ನಿಕ್ಲಿಗೆ ಇಂಥ ಬ್ಲಾಗ್ ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ఒక ಕಮೆಂಟ್ ಮಾಡ್ಲಿ ನಿಕ್ಲೆ ಎಂಚ ಮನ್ಪೋರ್ ಬಂದ ಅಂಚನೆ ಇನ್ನು ಕೊಡೊಂದು ಡಿಶ್ ಮನ್ಪರಲ್ಲ ಯಾನು ಅವ್ದಾದ ಬಂಡ ಪರಂಗಿ ತಲ ಕೈದ ಚೀಪೆ ಕಜಿಪ್ಪು ಅವು ತೂಕ ಮನ್ಪನೆ ಜನ ಹೆಂಗೆ ಗೊತ್ತು ಜೀತು ಕಡಾದ ಬಂದ್ರೆ ಎಸ್ ದ್ಯಾಟ್ಸ್ ಇಟ್ ತಿಕ್ಕ ನನಗೆಲ್ಲ ಅದು ಬ್ಲಾಗ್